ಪಾರಾದಿರು ಭೂಮ್ಯಪ್ಪೆನ ತಿಳಿಪಾದಿರು ಮಾತೆರೆಗ್ಲ ಪುಡ್ಯನ ತುಳು ಬರವುದ ಐಸಿರ ತುಳು ಭಾಷೆ ತುಳು ಲಿಪಿ ಕಲ್ಪರೆ ಉಮೇದಿತ್ತಿನಕ್ಲು ಈ ಪುಸ್ತಕನೊರ ತೂವೊಡು ಐತೊಲೈ ದಾದ ಉಂಡು ಪಂದು ನಿಕುಲು ತೆರಿಯನೊಡು ಬೊಕ್ಕವೆನ್ ಕಲ್ಪೊಡು. ಈ ಪುಸ್ತಕಡು ತುಳು ಭಾಷೆದ ಇತಿಹಾಸ ಉಂಡು, ತುಳುನಾಡದ ಚರಿತ್ರೆ ಉಂಡು, ತುಳುನಾಡದ ಸಂಸ್ಕೃತಿ ಆಚಾರ ವಿಚಾರ ಒಂದು ಮಾತಾಯ್ತಲ ಉಂಡು. ತುಳು ಭಾಷೆ ಪಂಚದ್ರಾವಿಡ ಭಾಷೆಲೆಡು ಒಂಜಿಂದು ನಮಕ್ ಗೊತ್ತಿತ್ತಿನ ವಿಚಾರ. ತುಳುನಾಡ ಜಿಲ್ಲೆಲಾಯ್ನ ಉಡುಪಿ ದಕ್ಷಿಣ ಕನ್ನಡ ಅತ್ತಂದೆ ಕೇರಳದ ಗಡಿ ಕಾಸರಗೋಡು ಜಿಲ್ಲೆಡ್ಲ ತುಳು ಪಾತಿರ್ನಕಲು ಮಸ್ತ್ ಜನ ಉಳ್ಳೇರು. ಈ ಪುಸ್ತಕಡು ತುಳು ಅಕ್ಷರುಲೆನು ಸುಲಭವಾದ ಕಲ್ಪರೆ ಕನ್ನಡದ ಒಟ್ಟಿಗೂ ಹಿಂದಿ ಇಂಗ್ಲಿಷ್ ಇಡ್ಲ ತೊಜಪಾವಂದುಲ್ಲ. ಈ ಪುಸ್ತಕದ ಬೆಲೆ ಬಜಿ ₹100 ಬೊಕ್ಕ ಕೊರಿಯರ್ ಚಾರ್ಜ್ ಎಕ್ಸ್ಟ್ರಾ ಉಂಡು. ಈ ಪುಸ್ತಕ ಬೋಡಿತ್ತಿನಕಲು ಮೂಲು ಕೊರ್ತಿನ ಮೊಬೈಲ್ ನಂಬರ್ಗ್ ನಿಖಲ್ನ ವಿವರಲೇನು ವಾಟ್ಸಪ್ ಮಲ್ಪೊಲಿ. ಹಾ ಬೊಕ್ಕೊಂಜ್ ವಿಚಾರ ಆನ್ಲೈನ್ ಇಡ್ಲ ಎಂಕಲು ತುಳು ಲಿಪಿ ಬೊಕ್ಕ ತುಳು ಭಾಷೆಲೇನು ಕಲ್ಪವಂದುಲ್ಲ. ಉಮೇದ್ ಇತ್ತನಕಲು ಐಟ್ಲ ಜಾಯಿನ್ ಆದ ಕಲ್ಪೊಲಿ. ಈ ಎಡ್ಡ ವಿಚಾರನು ಮಾತೆರೆಗ್ಲ ಶೇರ್ ಮಲ್ಪಲೆ. ನಮ್ಮ ಭಾಷೆ ತುಳು ಭಾಷೆ ನಮ್ಮ ಅಂದು ಪಂದು ಮಟ್ಟೆಲ್ಡು ಕಟುದಿವನಂದೆ ಪ್ರತಿಯೊರಿಯನಲ ಬಿರೆಲ್ದ ಕುಡಿಟೆ ತಿಕ್ಕು ಲೆಕ್ಕ ಮಲ್ಪುಗ ಸೊಲ್ಮೆ. ಜೈ ತುಳುನಾಡು.